Bale bro, only match poke bale. Connect bantu nai irangale poyinchi. Okay. Live kordu bale connect. On unda kan tupe. Churuntu warpe. ಹೌದಾ ಅದು ವಾಲಿಪುರ ಎಲ್ಲಿ ಅದಿ ಒಂದಿತ್ತರ ತೋಯ್ತಾ ಖುಷಿ ಬ್ರೋ ಮೇರೆ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಬ್ರೋ NVN YouTuber ಪಲ್ಲೆ ಈರ್ ಪಲ್ಲೆ ಬಾಲುಡು ಪಂಡ್ರೆ ಅಲ್ಲಿ ಅದೆಲ್ಲ ಅವಡೆ दादा ब्रो चैनल का उधर बढ़िया हेलो ब्रो ಹಲೋ ಪಲ್ಲೆ ಬ್ರೋ चैनल एमएल ದಾದಿ ಬ್ರೋ चैनल का उधर ए क्या दोस्त ಅವೆ ನವೀನ್ ಯೂಟ್ಯೂಬರ್ NVN YouTuber कैपिटल डिपार्टमेंट सर्च अनुकुना यूट्यूब లో నిన్న సర్చ్ వరకు చూస్తావు ಬೇತೆ ಬರ್ತ ಮಸ್ತ್ ತೂತಿ ಯಾವ ಫಸ್ಟ್ ನಾಡ್ಡಂಗೆ ಬಂಗ ಐತೆ यानी कैपिटल डिपार्टमेंट हेलो ऑल पे कोई है ऑल पे हेलो क्या हुआ नहीं yang kini kali नहीं yang kali atti अपन पे खेलें kali ऑल पे एयर लड़के नहीं अतला रिफ्लेक्ट दाव करते नहीं तेरी माँ की चूत के लगा वो सड़ी के मेरी बेड अबे लाउडे अबे मैं NVN YouTuber stream live on पे अबे लाउडे हेलो मान के हेलो आलपी अबे एनवीएन यूट्यूब बोल रहा हूँ लाइव स्ट्रीम ऑल पे लाउडे के बाल को Let's go. जीरो वाचिंग तू बेचैन करना भाई फर्स्ट गोंचूर मेहनत करो फिर इस्तेमाल करो मुका साइपर और पोदु अकले कुछ याव सैना गनी 1 month on daily month अबे ओके ಯಾಮ್ ಬಾಟ್ ಬರಿ ಇದಕ್ಕೆ ಮಾರ್ಕ್ ಮಾಡ್ಕೊ ಓಕೆನಾ ನೀರು ಹಾಕ್ಲಿ ಇತ್ತೆ ಲೈವ್ ಇಜ್ಜೇರ ತೀರ್ಲ ಬಾಟ್ ರಾಕಲೆ ಇತ್ತೆ ವಾಚಿಂಗ್ ಇತ್ತಿನ ಲೆಕ್ಕ ಬೇತೆ ಹ ಅಂದೆ ಬಕ ನೀರು ಅರವಟ ದಾಲಾಪ್ ಲಂಚ್ ಆತನ ಹಾಕ್ಲಿ ಒಂಚೂರು ತೂ ಆಡ್ಪುರ ಲೈವ್ ತೂಪರತ മുന്നിൽ ഡേഞ്ചർ ഉണ്ട് ಮನ್ಪ್ಲಿ Watch out. ಅರಿ ಸೋಲೋಲೆ ಇದ್ರುಡು ಏನ್ ಡೈರೆಕ್ಟ್ ಆಗಿ ಸ್ಲಾಮ್ ಕೊರ್ಕ ಡೈರೆಕ್ಟ್ ಆಗಿ ಪೋದ್ ಪಾಡ್ ಕಾವೆ ಏ ಪುಟ್ಟ ಲೂಟ್ ಅನ್ನೋರ್ಲೆ ಲೂಟ್ ಮಾಡ್ಕೊಂಡ್ಲೆ ಲೂಟ್ Marked a location. ಲೂಟೊಂದುಲಿ ಈರ್ ಬೋಸ್ಡಿಗೆ ಪತ್ತನೆ ಪೆಟ್ಟಿಗೆ ಎಣ್ಣೆ ಆಮನೆ ತುಂಬಂದು ಹೋಗ್ಬು ನಾವು ಈಗನ ಏಕಾದ್ ಲಂಚನೆ ಮೇಂತಿಂಡಿ ಸಿಕ್ಕಿ ನೆನಪತ್ತುನು
Itu level level. Marked a location. Udah back or back. Apa kira? Net patidi kite. Adana patidi. Marked a location. Budi. Finish one puji. You don't worry. Awin juga. Yang Yang kya for ho? Apartment नाच के किया करे. Marked a location. Marked a location. Ini 4x party है. I got supplies. Yang for awula tante. Mana ada bodoh enggak? Tuh sini. Nah 4x party है वे. Alanda aja nanti kina kiri. Awin mati air leton numara. Kunci number. ये रे. पूछरी की तेरी माइक का छू तो रुक आ रहा हूँ. दूर लाउडे मैं आ रहा हूँ तुम्हारी भैंस की आजा इधर आजा. Watch out. इनको अच्छी. मुझे 6x उन्डो. Watch out. なんで運転するのよ. Nah, ini banan pia santai. Gak bakal mulu seruan tapi ini kaitannya buat dulu ya. Maka ini dulu. अरे मुल मार्क मल दे. Jangan main Watch dia out. man. Korea. को अब इज्जी ना ना पिंग हेलो क्या है हेलो और पीक मन पे फायर कर दो कोई नहीं. हेलो 運転するのよ. पिंग इज्जी. ये रखला कार्ड दिख जा. ना Iji buta. सुड़ी के. Udah itu udah enemy. Iji re. मेरा साथ अन्याय हुआ है. Kota. एक्सेस कार्ड दिख. Watch out. Udah. इनका नंबर अब जी लेपुना गए सा दला तुम्बंद बर पिकाइटी. ये यार बैग चेक मन प्लेयर ला तिकिज सत्य तो कार्ड एक्सेसिबिलिटी சரி इडे पहले भाई अपंडा ये रौली परवल्ली ये मूली पोडू. हाँ अरे इंको टॉप बना मूल बात तो इले करना ही ना. Watch out. अरे मूल पार बरुंदो एने तो फुट. बॉट. enemy. Tunnel deh. Mulai tunnel lagi. Watch Kita out. lagi alpa. Mul bat kul dina mina namit lagi lir panyata. Ya panic man pa. Oh seriously. Ini foto tak lah betul aja. Poya. Gadi de plipi.
ಬ್ರೋ ಖುಷಿ ಬ್ರೋ ಕಾರ್ಡ್ ದಿಕ್ಕಿದ್ನ ಆಕ್ಸೆಸ್ ಕಾರ್ಡ್ ಮುಲ್ತಾ ಕ್ರಿಯೇಟ್ ಓಪನ್ ಅನ್ಪನ ಸರಿ ಮನ್ಪ್ಲಿಗೆ ಓಪನ್ ಮನ್ಪ್ಲಿಗೆ ನಮ್ಮಲ್ಲಿ ಆಕ್ಸೆಸ್ ಕಾರ್ಡ್ ಓಪನ್ ಅಂತ ಬರ್ಪಾವಿ ದಲ ಗಣ್ಣು ಎಡ್ಡೆ ಗಣ್ಣು ತಿಕ್ಕೊಂಡು ಮತ್ತೆ ಚೂರು ಟಂಪ್ಲಿ ಪುಷ್ ಮಾಡ್ಕೊಂಡು ಡೈರೆಕ್ಟ್ ರೋಜ ಪ್ರಯತ್ನ ಪನ್ಪೆ ಅಲ್ಲಿ ಶಾಪದ ಗಾಡಿ ತುಂಬ ಬರೋದು ಇಲ್ಲಿ ಬಾಹುಬಲಿ ಬತ್ತಿ ಲೆಕ್ಕ ಇಲ್ಲಿ ಬಾಹುಬಲಿ ಬತ್ತಿನಾತ रविंद्र बाहुबली में जट पैक लिखड़ा सबको हेलमेट वेस्ट ಒಂದು हेलमेट वेस्ट ಉಂಟಾವಿ ನಾನು ಹೆಲ್ಮೆಟ್ ಏರಿ ಏರಿ ಏರ್ ಓಪಿ ಕರೆಕ್ಟ್ ವಾಯ್ಸ್ ಕೇಳುಂದಿಜ್ಜಿ ಕರೆಕ್ಟ್ ಹಾ తీయనే లైవ్ Let's go. ಅವಲಿ ಉಂತುಲೆ ಬಾಲ್ ಗಾಡಿ ದಿಲೆಗೆ ಬೆಂಚು ಏನು ಶಾಪ್ ಅನ್ಕೊಂತೀನಿ ಇದು ಮೂಲ ತಂಬ ಶಾಪುದ ನೈನಾ ಅಂದ ಎರಡು ಅಂದ ನಲ್ಪೊಂಡು ಕಾಯಿನ್ ಪಡ್ಸಿದಾನೆ ಅಂದ ಪಾಡ್ದೆ ಪದ್ದಾಜಿ ಪಾಡ್ದೆ ಕೋಪ ತೆತ್ತುಕೊರಿಯಾ ಪುಟ ಪೊರಕ್ ತೆತ್ತುಕೊರಿಯಾ ಬೂದುಡಿಗೆ ಹತಾತದು ಪಾಡು ಹಾಕ್ತೀನಿ இந்த ஆஜி காயின் பாடியான் Watch out. ತಿಕ್ಕ போய் ಪುಟ போயிட்டு Watch out. ಕರೆಂಟ್ ಪೋಂಡು dadan ಎರಡುಂಡು ಗ್ರಿಪ್ enemy and foot ada need barde moli ಅಬ್ಬಾ ದೇವಾ Awesome. MG3 ಬಿಟ್ಟಂ ಬೇಡ ಲೌಡರ ಅಲ್ಲೇ ಪತ್ತಿ ಈ ಸ್ಮೋಕ್ ದಾಯ್ತಿಗೆ ಮಾರ ಬ್ಯಾಗ್ ಬಂತ ಫುಲ್ ಆಗ್ಬಿಟ್ಟು ಅಲಂಬೆ ಪುಟ್ಟ ಏನ ತತ್ತದು 6 ಬೂರ್ನಿ 6 ನೇರ ತುಂಬಂದು ಬೀರ್ದು यहाँ पे यांक already on shop malde Awesome. Marked a location. I got supplies. ಅಲ್ಲಿ ಪಾಪ ಆರ್ದಿ ಬರ್ಚಿ ಬೈ ಪತನ್ಲೆ ಫೋರಕ್ಸ್ ಉಂಟು ನೀ ಮಂಡೆ ಸಾಕಂడి ನಡ ಫೋರಕ್ಸ್ ಉಂಟು I got supplies. ಫ್ಲೇರ್ ಗನ್ ಉಂಟು ಫ್ಲೇರ್ ಗನ್ పోయి జోన్ కు దాక్క బై బలి అవెట్టిన పెజ్జరా ఐటితన బుల్లెట్ ఇప్పుడు పోయి
ಯಾನೋಲ ಹಾಕಿದಿನ ಏನೇನು ಯಾರು ಲಂಚ ಬೊಕ್ಕನ ಗಾಡಿ ಉಂಟಿನ ಅಲ್ಪ ನಿಮ್ ಪೂಟು ಮಾರೆ ಪೋರ್ತು ಲೋಕೇಜ್ ತಿರ್ಕದಿನಿ ಗಾಡಿ ಎಂದ ಅಲ್ಪ ಏ ಪುಟ್ಟ ಅಪಾರ್ದಂಚಿ ಪಯ್ಯೆ ಅಪಾರ್ದಂಚಿ ಮಾಡ್ಲಿ ಅಪಾರ್ದಂಚಿ ಪಿ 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 ನಾನು ರಸ್ತೆ ಪುಗಿ 20 ಜನ 0 ಕಿಲ್ಲು ಮಾರ ಮೈನೇ 0 ಕಿಲ್ಲು 0 ಡ್ಯಾಮೇಜ್ ಕನ್ನಡ ಮರ ಅಂದಿದ್ರು ಕ್ಯಾ ಬಾಯ್ ಆಪು ಇರ ಕಣ್ಣು ಬಿಡೋದಂಡ ಯಾ ಸತ್ಯ ರೈಟ್ ಲೆಫ್ಟ್ ಒಂದು ಪರಂದಿಲ್ಲ ಪಿರೋಡ್ದಲ್ಲಿ ಗಾಡಿ ಬರ್ತದ ನಿಕ್ಲಿ ಏನ್ ತಲುಪೇರ ಅಂದ ಬಗ್ಗೆ ಎಂಗ್ಲೆ ಆಯ್ತು ಗಿಪ್ಪು ಮೂಲು ಸ್ಟಕ್ ಆಗುಂది గేమ్ లాగ్ ఇది ఏంచి అంబదాద అనుకున్నా Watch out! Watch out! Watch out! Buddy. Ala baati. Padi. No. Cover the play. No. Awesome. Watch out. ఇప్పుడు ముల్ రా సూర్య అయితే ఇప్పుడు బేగ Status ಎಂದು పోಯಾ ಅವನ್ ಕಂಟಿನ್ಯೂ ಅಂತ ಪುಟ ಇಡ್ಡಲೆ ಸೆಲ್ಫಿ ಬೇಡಿ ಅಪೋಸ್ ವರ್ಕ್ ಫ್ರೆಂಚ್ಲಿ ಪುಟ ಬೊಚ್ಚಿ ಪುಟ್ಟ ಆ ಸೆಲ್ಫಿ ಬೇಡಿ ಬಾಲು Watch out. Watch out. ಅಲ್ಲ ಅವಳು ಕೂಡ ಬರ್ತಿರ್ತಾರೆ Awesome. Watch out. ನಾಯಿ ಪಾಡಿ మనకి సెల్ఫీ ఉందిలే విటన్ ఆవుందిలే అవి సెల్ఫీ అయితున్నది ಹೇಗೆ ನಾಕ್ ಮಾಡ್ತೀನಿ ಹೇಗೆ Watch out. wait Mark the location. Awesome. ಹಾ ಪೋಯ್ ಏನ್ ಹೇಳ್ತಿರು ಜೆಟ್ ಪ್ಯಾಕ್ ವಾಡಿಂಚ್ ಬಂದಾಗ ಅಂತ ಪುಟ ಎಲ್ತಲ ಒಂದು ಇಂಚಿನ ಎಲ್ತಲ ಹೋಗೋದು ಮಾರ Thank you. ಕೂಡ ಏನೋ ಬಿಡ್ತದೆ ಇಟ್ಲ I got supplies. how good are we pp put a gun ಪುಟ ಅಪಟ್ ಡುಲ್ಲದಿ ಲಾಗ್ ಅವನನ್ನು ಅಂತ ಟಿವಿ ಸರಿ ವೇಟ್ ಲೂಟಣ ಕರೆಕ್ಟ್ ಎಸ್ ಬ್ರೋ ಅವಳು ತಗೊಂಡ ರಿಕಾಲ್ ಲಂಡನ್ ನಾನು ಆರಾಮ್ ಗೊಬ್ಬಡ ಮಕ್ಕಳು
ఇప్పుడు అమౌంట్ అక్కడ M4 ఉండియా M2 కూడా మొత్తం ఫైర్ వరుന്നുండు బరే దే అప్పుడు మూలెల్లేదియా ఈ సైడ్ మిత్రులు లేరు ఇటేనా మూలెల్లేరు ఎదురు లేవు మరట్టు ఓ మరా Watch out! ఆగ సెల్ఫ్ రివైండ్ బై పోలే పుషాలి भाई साहब पूरा गाड़ी इनको लेके बाल में है Watch out! स्कूल पुश आकर डायरेक्ट పోయి పోయి डायरेक्ट ये बिल्डिंग ఇప్పుడు में ఆగి మిక్స్ పోయ్యా మిక్స్ పోయి ब्लू तो बिल्डिंग वाले Watch out! మార్క్ డిపెండ్ సై जैक्सी ಅಣ್ಣ ಕಿಲ್ ಇತ್ತು ಒಂಜಿ ಕಿಲ್ ಗೊತ್ತದ ಒಟ್ಟ ನಾನು ಜನ ऑल क्लियर मूल फाइट आते नीचे क्रिएट तू लेके मूलू ಈವೆ ಮೂರು ನಾನು ಗಾಡಿ ತುಲೆ ಕ್ರಿಯೇಟ್ ತುಲೆಗೆ ಮಾರೆ ಏತು ಲೂಟ್ ಬಂತ ಬಿಟ್ಟ ತುಲೆ Marked a vehicle. ओके नाटक పోయి गाड़ी दे పోయి ಅವಳೊಂದೊಂದು ಮಾತಾಡೋದು ಬಿಟ್ಟ పోయి నేను బల ಅಲ್ಲಿದ್ರು ಎಲ್ಲರು ಗೊತ್ತಿಲ್ಲ ಫ್ಲಾಶ್ ಉಳ್ಳಾರ ಮಾಡೋ ಯವಣಿರೈ వీరా ఫోర్త్ లోకి ఇచ్చు మారా Watch out! Watch out! Watch out! Help! राधा ही नहीं है वो मालूम राधा ही नहीं ಈ ನಮಾರ್ಲೆಡ್ ಜಾಕ್ ಪ್ಯಾಕ್ ಬಿಡೈನಿ ಜಾಕ್ ಪ್ಯಾಕ್ ಹತ್ತಿ Watch out! ಕಲ್ಲು ದಾದಿ ಬಿಡು Thank you. हाँ इंच रावंद పోయి నవీనన్న Watch out! ఎల్లనే దొరకట రావొందు పోయిని నూటి నంబర్ 9 రావొందు బతినందే హై Marked a location. ఇంచ రావొందు పోతు Marked a location. ಮುಲಿಜ್ಜೆ ಬಿಟ್ಟ ಸ್ಕ್ವಾಡ್ ಸುರಿಜ್ಜೆ ಇಂಚ ರಾವೊಂದು ಬತ್ತಿ ಯಾರ ಅರಕ್ಕೆ ಫೈರ್ ಕೊರ್ನಿ ಯಾನ್ ಬಾಲ್ ರಿವೋ ಕೊರ್ನಾಗ ಇಂಚ ಜೆಟ್ ಪ್ಯಾಕ್ ರಾವೊಂದು ಬಿನು ಫಿಯೆ ನನ್ನ ಕಾಲಿ ಡೂ ಎಪ್ಪನ್ ಬಿಟ್ಟು ಮಗ್ಳು ಊರು ಸಾಕು ಈತ ಮಲ್ಲದು ಒಂದು ನಾಟು ಮಾರ वो लेटे पेरे मुल वाला फायर बत्ती नहीं खुशी नाइट ब्रू नाइट फायर बत्ती Watch out! हाँ मूलू ले इलाड़े పోయిటిల్లడి मोली बुड़ते आगे टॉप डुल्ली ಓ ಸುಟಿಗೆ ವೈಟ್ ಕೇರೊಂದುಲ್ಲ अरे एने बिल्डिंग रहता है यहाँ फाइट करो अंती नाइट इल्लेन वरियन ओला अंदर नाडनी अरे क्लब आई छी मारे साविना लास्ट मैच आविना इनना करेंट इज्जी भाई
All on Nanda demand. Mahendra Singh Bahubali. Ora jappale gaya. Jappale gaya. Birds, Marla, Bali. Marlaki. Ora gaali jappale inda panni lauti. Palipa. Avos. तुम्हारी ना जेट पैक पूरा पूरा बालना ले राखी रे वो राखी रे क्या बाल ले भाई एवर ये पूरा sedikit Korea bukan yetan nadi na sih. We're the best. Okay, bye guys. Current batna. Current batna. Try to legend edge.